ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನಿಂಕ್ಲು ಬಲ್ಪುರ್ದು ಲಾಗ್ ಸ್ಟಾರ್ಟ್ ಮಾಡ್ದ. ಇನ್ನು ಆಟೆ ಅಮಾವಾಸ್ಯೆ ಅಂಚೆ ನಮ್ಮ ಐತೆ ಪಾಲೆದ ಕೆತ್ತೆ ಕೊನಾರ ಪೋಂದಿಲ್ಲ ಆಯ್ತಾ ಕಷ್ಟ ಪರೊಡಿಕಿನಿ ಅಂಚೆ ಐತೆ ಪೋಂದಿಲ್ಲ ಅದೇ ಪರ್ಪುನು ಇನ್ನು ಆಟೆ ಅಮಾವಾಸ್ಯೆ ಅಂಚ ಆ ಪಾಲೆದ ಮಟ್ಟಿನಿ ಮರ್ದಿ ಇಪ್ಪುಂಡಿಗೆ ಮಾತಾಂಶಲ ಇಟ್ಟಿಪ್ಪುಂಡಿಗೆ ಅಂಚ ಇನಿ ಪರ್ಂಡ ಎಡ್ಡೆನ ಮನ್ಪೇರು ಅಂಚ ನಮ್ಮಿತ್ತೆ ಪೋನಿಲ್ಲ. ನಾ ಇಲ್ಲ ಬರೋನಿಲ್ಲ ಕಾಲೆಲ್ಲ ಉಳ್ಳಿ ಉಂದುಲ ಉಂದತಿ ಐತಿರೇ ಪಾಲೆದ ಕಲ್ಲು ಅಂತಾರ. ಕಲ್ಲದ ಮಲ್ಲಿಗೆ ಕಲ್ಲುಡೆ ಗುದ್ದೋಡು ಅವು ಕರ್ಬಡ್ ಮಗ ವಿಷ ಹಾಕ್ಲಿಕ್ಕೆ ಕರ್ಬಡ್ದಾರ ಹತ್ತಿರ ಪುರ ತೆಪ್ಪದಿಚ್ಚಿ ಫಸ್ಟ್ ಅವೇನು ಕ್ಲೀನ್ ಮಾಡ್ತಾವ ನೋಡು. ಒಂದೇನು ಕಲ್ಲಡು ಗುದ್ದುಂಡ ಎಡ್ಡೆ ಪಂಡ ಮಟ್ಟ ಕಲ್ಲು ಇಜ್ಜಾಂಡ ಅಂಚ ನಮ್ಮ ಮಿಕ್ಸಿಡ್ ಗ್ರೈಂಡ್ ಮಾಡ್ತಂದ್ರಲ್ಲ ಕಲ್ಲಿಂದೇನ ಕಡೆ ಉಣತ್ತ ಕೆತ್ತೆ ಪುಳಿ ಓಮ ಜೀರಿಗೆ ಎಡ್ಡೆ ಮೆಣಸಿ ಕೂಡ ದೊಡ್ಡ ಮೆಣಸಿನ ಪುಡಿ ಇನ್ನು ಅಲ್ಪ ಕೊಡ್ಬೇರಿ ಕಾರಿಂಜೀರು ಅದಕ್ಕೆ ಪಡ ಅದ ನೀರು ಪಡೋಣ ಈಗ ನೀರು ಪಡಲ ಬಂದರೆ ಅರಿಟ್ಟು ಒಂದು ಅದ ತುಂಡು ಬಕ್ಕಳ ಕಡೆ ಸಣ್ಣ ಆಯ್ತು
ಇತ್ತೆ ಕಷಾಯ ರೆಡಿ ಆಂಡ್ ಮಲ್ತಿನ ಕಷಾಯಕ್ಕೆ ನಮ್ಮ ಕಲ್ಲು ಬೆಚ್ಚ ಮಲ್ತು ಪಾಡೋಡು ದಯಪಂಡು ಆಯ್ತು ವಿಷ ಪೂರ ಇತ್ತಂಡ ಪೋಪುಂಡು ಬೆಲ್ಲ ಬರ್ತಿ ಬೆಲ್ಲ ಇತ್ತೆ ನಮ್ಮ ಕಷಾಯ ಪರವಾಗಿಲ್ಲ ಇನಿ ಬುಲ್ಪುಗು ಚಾಗ್ ಪತ್ರೊಡೆ ಆಟ್ಯಮ್ಮ